ಕಾಪವನ್ನ ಡೈರೆಕ್ಟ್ ಎಂಗ್ಲ ಹಂಪಿ ಹೋಪ ಹಂಪಿ ಹಂಪಿ ದಾದಿ ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಶಟರ್ ಬಾಕ್ಸ್ ಫಿಲ್ಮ್ಸ್. ಕೋರಿ ಒಂದೊಂದು ಕೋರಿ ಆಪಲ್ ಹೆಂಗೆ ಕಡ್ಡನೆ ಹಾಡ್ಕೊಂಡು ಮಾರೆ ಇನ್ನು 2-3 ಬೇಲೆ ಉಂಡು. ಫಸ್ಟ್ ಪಟಿಬಿದ್ರೆ ಪೋಡೊಂಜಿ ಕ್ಲೈಂಟಿನ ಮೀಟರ್ ಉಂಡು, ವೆಡ್ಡಿಂಗ್ ಆರ್ಡ್ರ್ ಮಾರೆ ಮಸ್ತ್ ದಿನ ತಿಕ್ಕಂದ ವೆಡ್ಡಿಂಗ್. ಸೊ ತಿಕ್ಕಂಡು ಯಾವ ಫಿಂಗರ್ಸ್ ಕ್ರಾಸ್ಡ್ ಆಯ್ತು. ಪಕ್ಕ ಮಲ್ಪೆ ಪೋರುಂಡು ನಮ್ಮೊಂಜಿ ಸಬ್ಸ್ಕ್ರೈಬರ್ ಮೀನ್ ಎತ್ತಿತ್ತೀರಿ ಪಾಪ. ಲಾಸ್ಟ್ ಟೈಮ್ ಎಲ್ಲ ಬತ್ತು ಕೊಡ್ತಿರ್ತೀರಿ ಎಟ್ಟಿನ. ಸೊ ಅವನ್ ಕಂಡ್ರೆ ಉಂಡು ಆಯ್ತ. ಬೊಕ್ಕ ಇಲ್ಲಡು ಚೂರು ಬೇಲೆ ಉಂಡು. ನೆಕ್ಸ್ಟ್ ಹೇಳ್ದ ಪ್ಲಾನಿಂಗ್ ಮಲ್ದಿಜಿ ಪ್ಲಾನಿಂಗ್ ಮಲ್ದೆ ಅದಾಯ್ತು. ಸಾಫ್ಟ್ ಕಾಪಿ ಮಲ್ದೆ ತೆಪ್ಪರುಂಡು, ಪ್ರಿಂಟ್ ಹಾಕರುಂಡು. ಒಡೆ ಬರ್ಪಣ್ಣ ಒಡೆ ಪಾಪ ಇಂಡಿಯೇಟರ್ ಮಾಡ್ಬೋಯ ಕಾಂಡೆ ಅದು ಪ್ಲಾನಿಂಗ್ ಮಲ್ಪರುಂಡು. ಇಲ್ಲ ಬರ್ತದೆ ಪಂಡ ರೂಟ್ ಮ್ಯಾಪ್ ಮತ್ತು ಪ್ಲಾನಿಂಗ್ ಮಲ್ದಿಜಿ ಕರೆಕ್ಟ್ ಅದು. ಜಾಸ್ತಿ ಟೈಮ್ ಇಚ್ಚಿ ಎಂಕುಲು ಯಾಪ ಪಿದಡು ಒಂದು ಈ ಲಾಗುಡು ಗೊತ್ತಾಪುಂಡು. ಲಾಸ್ಟ್ ಮುಟ್ಟ ತುಲೆ ಒಂದೇ ಮಂತ್ರ ಪೋಂದಿಲ್ಲ ಯಾಪ ಪಿದಡು ಒಂದು ಈ ಲಾಗುಡು ಗೊತ್ತಾಪುಂಡು ಕಲಿಗೆ. ಒಂದೊಂಚು ಗೊತ್ತಿದ್ವಿ ಮರೆ ಸೊತ್ತೆ ಅಡುವೆ ಪೋರು ಅಡುವೆ ಟೈಮ್ ಅಂಡು ಹೊರಮಾಡೆ ಬರ್ಪಂತೇನು. ಎಡಮ ಮೊಕ್ಕಲು ಮೂಲೆ ಅಂಡು ಎಡಮ ಮೊಕ್ಕಲು ಕರಿಂಡು. ಬ್ರೇಕ್ಫಾಸ್ಟ್ ಆತಜಿ ಬನ್ನ ಒಂಜಿ ಬ್ರೇಕ್ಫಾಸ್ಟ್ ಮಾಡ್ಕೊಡು ಪಡಬಿದ್ರೆ ಪೋದು. ನಮ್ಮೊಂಜಿ ಫೇಮಸ್ ಹೋಟೆಲ್ ಉಂಡು ನಮ್ಮ ಎರ್ಬಂದಲ್ಪ ಮಧ್ಯಾಹ್ನ ಗೊತ್ತುಪ್ಪು. ಮಧ್ಯಾಹ್ನದ ಮೀನ್ದಗಜ್ಜಿ ಪುರ ಸೊಳ್ಳುಪ್ಪು ಅಲ್ಪ ಕಾಂಡೆ ಕಪರೊಟ್ಟಿ ಬೊಕ್ಕ ಕೋರ್ತಗಸಿ ಒಂದು ಮಸ್ತ್ ಫೇಮಸ್ ಅಲ್ತ. ಕಾಂಡೆ ಒಂಜಿ 7 ಗಂಟೆ ಶುರು ಹಾಕೊಂಡು ಅದು ಹೋಗಿ 4 ಕಪರೊಟ್ಟಿ ಹಾಕೊಡಿ ಅಂತೀನಿ ಸೂಪರಾ ನಿಜ. ವೆದರ್ ಭಾರಿ ಎಡುಂಡು ಇನ್ನು ಕಾಂಡದ. ಸೊ ಕಾಂಡೆ ಬೇಗ ಲಕ್ಕ ನಿಂಚಿನ ಪುಂದು ವೆದರ್ ನಮ್ಮಲ್ಲ ಫುಲ್ ಲೇಟ್ ಅಂತೆ. ಮಾಡಿ 10 ಹಾಕಿದ್ದೀನಿ ಕಾಂಡೆ 15 ಗಂಟೆ ಹಾಕಿದ್ದೀನಿ. ಇನ್ನಿಲ್ಲ ಎಡಮಾಂಡೆ ಎಲ್ಲರೊಂದಿತ್ತೆ ಅಣ್ಣ ಅಕ್ಕಿನಿ ಎಡಮಾರಕ್ಕೆ ತುಂಬ ದಬ್ಬಸೆ ನಿಂಚಿತ್ತೆ ಬೇಗ ಲಕ್ಕುನ ಲಾಕ್ಡೌನ್ ಅದು. ನಾನು ರೈಡು ಪೋನ ತೋಡು ರೈಡು ಪೋನ ಕಾಂಡೆ 4 ಗಂಟೆ 3 ಗಂಟೆ ಶುರು ಮಾಡ್ತು ತುಂಬು ಆಪಣ ಜೊತೆ ಓಡುತ್ತೆ. ಪ್ಲ್ಯಾನಿಂಗ್ ಹೆಂಗೆಲ್ಲ ಎತ್ತೀನಿ ಫಸ್ಟ್ ಅಣ್ಣ ಸ್ಟಾರ್ಟಿಂಗ್ ಬೇತಂದ್ರೆ 3 ಗಂಟೆ ಬೇತಂಡ ಪ್ಲ್ಯಾನ್ ಉಂಟು ಫಸ್ಟ್ ಡೇ ರೈಡ್ದ. ಇಪ್ಪ ನಾನು ಒಟ್ಟು 7 to 8 hours ಜರ್ನಿ ಉಂಟು. ಆ್ಯಕ್ಚುಲಿ ಈ ರೈಡ್ ಹೆಂಗಲ್ಲ ಈಗ ಜಾಸ್ತಿ ಕಿಲೋಮೀಟರ್ಸ್ ಕವರ್ ಬರ್ತಿಕ್ಕುಜಿ ಇಪ್ಪಣ್ಣ ಶಾರ್ಟ್ ರೈಡ್ ಮಸ್ತ್ ಒಂದು ಆಲ್ಮೋಸ್ಟ್ ಒಂಜಿ 2000-2500 ಹೇಳ್ಕೊಂಡು ಅಪ್ ಆ್ಯಂಡ್ ಡೌನ್ ಹೆಂಗಲ್ಲ. ಬಟ್ ನಾರ್ತ್ ಕರ್ನಾಟಕ ಇದೆ ಮಟ್ಟ ಮಲ್ದಿಜಿ ರೈಡ್ ಏನು ಐಕ್ ಮಲ್ದಲ್ಲ ಪನಲ್ದ ಫುಡ್ ಬೋರ್ಡ್ ಹೆಂಗೆ ಎಕ್ಸ್ಪ್ಲೋರ್ ಮಾಡ್ಕೊಡು ನಿಕ್ಲೆ ಗೊತ್ತು ನಾನು ಏತ್ ಮಲ್ಲ ಬಂಜಿಲೆಂದು. ಮೈನ್ ನಮಗೆ ಫುಡ್ ಆ್ಯಂಡ್ ಕಲ್ಚರ್ ಆಯ್ತ ಪಕ್ಕ ದುಃಖ ಬೇರೆ ಏನು ಮತ್ತು ಕಂಟೆಂಟ್ ತಿಕ್ಕೊಂಡು ನಮ್ಮ ಅಕ್ಕ ನೆರ್ಜಿಡೆ ಅವಂಗೆ ನನ್ನ ಅಕ್ಕನ ಕಸಿನ್ ಎಲ್ಲ ಬಂದಿಲ್ಲ ಮೀಟಿಂಗಿಗೆ ಲೇಟ್ ಆ್ಯಂಡ್ ಅಲ್ಲಿ ನೆರ್ಜಿಡೆ ಅವಂಗೆ. ನಾನು ಇದು ಮುಟ್ಟ ಖಾಲಿ ತಲ ಕಂಟೆಂಟ್ ತರ ಮಾತ್ರ ಲಾಗ್ ಮಾಡುತ್ತೆ. ನನ್ನದು ಬೊಕ್ಕ ಟ್ರೈ ಮಲ್ಪುವೆ ಡೈಲಿ ಲಾಗ್ ಮಲ್ಪಾರೆ ಪಂಡ ಡೈಲಿ ನಮ್ಮ ಈಗ ಏನಾರು ಗೊತ್ತಿದೆ ಅಂಕಲ ಮೋಸ್ಟ್ಲಿ ಲೈಫ್ ಸ್ಟೈಲ್ ಮಾಡ್ಬಿಡ್ದು ಜೋಡು ನಮ್ಮಂತ ಐಟ್ ಮತ್ತೆ ಪಿರ ಇಂಗ್ಲೀಷ್ ಬರೋ ಯಾಪ ನಿಮ್ಮೂಲಿ ಕಪರೊಟ್ಟಿದ ವೆಬ್ಸೈಟ್ ಅಲ್ಪ ದಿಕ್ಕೊಂಡು ನಮಗೆ ಕಪರೊಟ್ಟಿ ಬೊಕ್ಕ ಕೋರ್ತಗಸಿ ಮಧ್ಯಾಹ್ನ ಮತ್ತು ಹೊರಡುಕೊಂಡು ಮೀನ್ದ ಒಣಸ್ ಬೊಕ್ಕ ಬಾಯ್ಲ್ಡ್ ರೈಸ್ ಸುಕ್ಕ ಮತ್ತು ಒಪ್ಪುಂಡು. ಸೊ ನಾನು ತೂಕ ದಾಪುಂಡು ಡೈಲಿ ಲಾಗ್ ಮಲ್ಪ ಸ್ಟಾರ್ಟ್ ಮಾಡ್ಪುವೆ ಅಭ್ಯಾಸ ಜಂಚೆ ಮಲ್ತದೆ ಎಂಕ್ ದೇವಂಡ ಬೋರ್ ಲಾಪುಂಡು ಕೆಲಸ ತೂಪಿನ ಕೆಲೆಗೆ ಎಂಗ್ಲದಾನಿ ಮಲ್ತ ಮಾಡುವೆಂಕುಲು ಎಂಕ್ ಇದು ಮಾಡಿ ಚಾನಲ್ಡೇನು ಓನ ಬೋರಿಂಗ್ ಕಂಟೆಂಟ್ ಬುಡ್ಜಿಂದು ಎನ್ನುವೆ. ಸೊ ಅವನ್ನೇ ಕಂಟಿನ್ಯೂ ಮಾಡ್ಬಿಡು ಎಂಕ್ ಮಸ್ತ್ ಜನ ಸಪೋರ್ಟ್ ಮಾಡ್ಕೊಳ್ಳೋರು ಎಂಕ್ ಇಂಚೆನ ಸಪೋರ್ಟ್ ಮಾಡ್ಕೊಪ್ಪುಲೆ. ನೆಕ್ಸ್ಟ್ ರೈಡಿಗೆ ಮಸ್ತ್ ಹೋಪ್ಸ್ ಉಂಡು ಎಟ್ಟು ಸಪೋರ್ಟ್ ಮಾಡ್ಬೋರಂದು ತೂಕ ಇಂಚಾಪುಂಡು ನೆಕ್ಸ್ಟ್ ರೈಡ್ ಅಂತೆ ಪಂಡ ನೆಕ್ಸ್ಟ್ ರೈಡ್ಗೆ ಮಸ್ತ್ ಭಾವಿಜ್ಜೇರು ನೆಕ್ಸ್ಟ್ ರೈಡ್ ಪಂಡ ಅರ್ನೊಂಜಿ ಸ್ಪೆಷಲ್ ದಿನ ಉಂಡು. ಸೊ ಐಕಾರ್ ಜಾಯ್ನ್ ಆಗುಜ್ಜೇರು ಅದಾದಂಗೆಲೆ ಬೇಗ ಗೊತ್ತಾಗ್ಬಿಡು ನೆಕ್ಸ್ಟ್ ಇಯರ್ದ ರೈಡ್ ಕಾರ್ ಜಾಯ್ನ್ ಆಪೇರು ಪಂಡ ಇತ್ತ ಎಂಕ್ಲ ದಿಕ್ಕೊಂದಿಜ್ಜೇರು ಎಂಕ್ಲು ಉಪ್ಪು ನೊಟ್ಟಿ ಅಂಡ್ಲ ಎಂಕ್ಲ ದಿಕ್ಕೊಂದಿಜ್ಜೇರು ಅದೂವರೆಗೆ ಆತ ಬಿಸಿ ಆತಿರುತ್ತೆ. ಮಾಡಿ ಫುಲ್ ಫಾಗ್ ಇತ್ತು ನೀ ಫುಲ್ ಸ್ಲಶ್ ಉಂಟು ಸ್ಪೀಟಿ ದ ಸ್ಲಶ್ ಉಂಟು ಸ್ಪೀಟಿ ಕೆಶರ್ ಅಂತ ಜಾರುಂಡು ಕಾರ್ ಪೂರ ಶೂ ಪಡೆದ ಚಪ್ಪಲ್ ಹೊಡತ್ತೀನಿ ಏನು ಕಾರ್ ಪೂರ ಪಿಚಿಕ್ ಆತು. ಹಾಂ ಅಡ್ರೆಸ್ ಎಂಕಲ ಗೊತ್ತು ಅಡುವೆ ಬಂಡೇರು ಅಡುವೆ ಪೆಟ್ರೋಲ್ ಪಂಪ್ ಪಡುಬಿದ್ರಿ ಲೆಫ್ಟ್ ಹಾಕೋಡು ಪಡುಬಿದ್ರಿ ಲೆಫ್ಟ್ ವರ್ಷ ಬರ್ಪಿಲ್ಲಕೊಂಡು ಕಾಂಡೆ ಮೋಸ್ಟ್ಲಿ ವರ್ಷ ಬೈದುಪ್ಪು ನಮಗೆ ಗೋಚಾರ ಎತ್ತಿಜಿ ಕಾಂಡೆ ಬರ್ಸ ಅಂದಾಗ
ಅದಕ್ಕೆ ವೆದರ್ಲ ಕೂಲ್ ಉಂಡು, ರೋಡ್ಲ ಫುಲ್ ಚಂಡಿ ಚಂಡಿ ಉಂಟು. ಎಲ್.ಇ.ಡಿ ಮತ್ತು ಉಸಿರಾಟ ಸಂಬಂಧಿತ ಸ್ವಚ್ಛತೆಯನ್ನ ಪಾಲಿಸಿ. ನೆನಪಿಡಿ, ಒಂದು ಕೊರೋನಾದ ಕೇಂದ್ರಕ್ಕೆ ಕೊರೋನಾ ಬರೋದು ಅರ್ಜೆಂಟ್ಗೆ ಹಾಕ್ಬಿಟ್ಟಿತ್ತು ಫೋನ್. 75ಕ್ಕೆ ಸಂಪರ್ಕಿಸಿ. ಜನಹಿತಕ್ಕಾಗಿ ಜಾರಿ. ಏನೋ ಒಂದಿಜ್ಜ ನಮ್ಮ ಒಂದೊಂದರ ನಾನು ದುಂಬು ಪೋಡುಗೆ ಮೀನು ಮಾರಲ ಅಂದು ಗರ್ಜುನೋ ಅಲ್ಲ ಮೂಲ ಅಂಕಲ್ಲ ಮಲ್ಲ ಜೀವ ಮುಲ್ದಿ ಪಣಿದ ಯಾನ್ ಅಲ್ಪ ಬಂದೀನಿ ಪೈ ಈ ಪ್ಯಾಂಟ್ ನಾಲ್ಕು ಬಾರ ಕರ್ಮದ ತಿಕ್ಕೊಂಡು ಹೆಚ್ಚಿ ಮೀಟಿಂಗ್ ಆಂಡ್ ವೆಡ್ಡಿಂಗ್ ಫಿಕ್ಸ್ ಆಂಡ್ ನನ್ನ ಸೀದಾ ಒಂಜಿ ATM ಬೋರ್ಡ್ ಫಸ್ಟ್ಗೆ ಮಾಡಿ ಕಾಪುಡು 4 ATM ಸರಿ ಇಜ್ಜಿ ಕಾಪುಡು ಸೊ ಕಾಸ್ದ ಪರ ಹೊತ್ತಿಜಿ ಕಪರೊಟ್ಟಿ ಹಾಕಾರ ಕಾಸು ಬೋಡಕ ಪೈ ಕಪ್ಪರೊಟ್ಟಿ ಬತ್ತನು ಕಪ್ಪ ರೊಟ್ಟಿ ಬಂದು ಬುಜ್ಜುತ್ತ ಮಾರ ಲಾಸ್ಟ್ ಟೈಮ್ಲಾಗ ಗೀರತ್ ಚಕ್ಕರ್ಡು ನೈಚೂರ್ದಲ್ಲಕ ಬಂದು ನಿತ್ತಂಡ ಓಕೆ ನಾಲ್ಕು ಒಂದೆಜ್ಜೆ ಲಾರಿ ಉಂಟು ಒಂದೆಜ್ಜಿ ಬಂದು ಜನ ಫುಲ್ ಇಲ್ಲರ ಜನ ಫುಲ್ ಉಂಡು ಮನೆಜ್ಜಿ ಬೈ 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 ಪೈ ಪೈ ಕಪರಟ್ಟಿ ಹಾಕ ಜನ ಫುಲ್ ಇಲ್ಲರು ಮೇರೆ ನಮ್ಮ ಒಂದು ಓನರ್ ದೀಪೆ ಮೇಡಮ್ ನನ್ನ ತಮ್ಮ ಕೂಡಿ ನನ್ನ ಬರ್ತಾರೆ ಕ್ಯಾಮರಾ ಮುಲ್ಪ ಬಲೆ ಹೋಟೆಲ್ಗೆ ನಮ್ಮ ಎರ್ಮಲದೆ ಒಂದು ಎರ್ಮಲ ಅಲ್ಪ ಉಂಡು ಲಕ್ಷ್ಮೀ ಜನಾರ್ದನ ಸುಮಲ್ತ ಕೊಡ ಬೇಗ ವೀಡಿಯೋ ಮಲ್ಪುಗರ ಎರ್ಮಲ್ ತೆಂಕ ಈಗಲೇ ಗೊತ್ತವ ಲಾರಿ ಬಿಡು ಬಂದಾಗ ಲಾರಿ ಕಾರ್ ಬುರ ಬರ್ಬೇಣ ಬಾಯ್ ಹಬ್ಬ ಗಟ್ಟಿದೊಂಜಿ ಚಾಪರಿಯೇ ಬಟ್ ಒಂಜಿ 4 ಕಪ್ ರೊಟ್ಟಿ ಹಾಕಿಯೆ 4 ಕಪ್ ರೊಟ್ಟಿ ಒಂದು ಚಾ 60 ರೂಪೀಸ್ ಅಂಡ್ ಒಂದು ಪ್ರೈಸಿಂಗ್ ಮಸ್ತ್ ಚೀಪ್ ಮತ್ತೊಂದು ಒಣಸಲ ಮಸ್ತ್ ಚೀಪ್ 4 ಕಪ್ ರೊಟ್ಟಿ ಬೊಕ್ಕ ಕೋರಿ ಒಂದು 2 ಪೀಸ್ ಉಪ್ಪು ಕೋರಿದ ಬಲೆ ಸ್ವಲ್ಪ ತಿನ್ಲೈ ಒಲ್ಲ ಮುಲ್ಪ ನಿಪ್ಪುನು ಹೋಟೆಲ್ ಇತ್ತ ಕಾಪು ಪೋಯಿ ಗ್ಯಾರೇಜ್ಗೆ ಮಲ್ಪೆ ದಾರಿಗೆ ಫೋನ್ ಮಾಡ್ಕೊಡು ನಮ್ಮ ಸಬ್ಸ್ಕ್ರೈಬರ್ ರಾಕೇಶ್ ಬಂದು ರಾಕೇಶ್ ಕೊಟ್ಟಿಯನ್ ಗ್ಯಾರೇಜ್ Kistana, how are you doing? Kistana. Siraj bhai, nature unda. Siraj bhai. Yene an police patrika pura mara mask pata pata wear. Siraj bhai. How are you? ನಮ್ಮ ರಾಕೇಶ್ ಅವ್ರನ್ನ ಫೋನ್ ಬರ್ತಂಡು ಮಲ್ಪೆ ಬಂದಿಲ್ಲ ಮೀನು ಕಂಡ್ರೆ ಮೀನು ಹೈವೇ ಬಂದಿಜ್ಜಿ ಬೀಚ್ ರೋಡದೇ ಬಂದಿಲ್ಲ ಹೈವೇ ಹಿಡ್ದಲ್ಲ ನಿಟ್ಟು ಹೋಗಿ ಮಸ್ತ್ ಗಮ್ಮತ್ ಆಗೊಂಡು ಬೀಚ್ ಸೈಡ್ ಮಲ್ಪೆ ಹೋಗಿ ರಾಕೇಶ್ ತಿಕ್ಕ ಒಂದು ನಮ್ಮ ಮಟ್ಟು ಬೀಚ್ ಸ್ಕೂಲ್ ಉಪ್ಪನ ದಿನ ಬರುತ್ತೆ ಅಡುಗೆಯನ್ನು ಬೈಯಾಗಿ ಮಟ್ಟು ಬೀಚಿಗೆ ನಮ್ಮಂಜಿ ಬಸ್ ಇತ್ತು ಅವಾಗ ಅಂಬಾಡಿ ಬಂದು ಹೌದು ಡೈರೆಕ್ಟಿಗೆ ಮಟ್ಟು ಬರ್ಪುಜಿ ನಮ್ಮಂಜಿ ಬ್ರಿಡ್ಜ್ ಉಂಡು ಅಲ್ಪ ಒಲ ಹಿಡ್ದು ಸೊ ಈ ರೋಡ್ ಹೋಗ್ಕೊಂಡು ಒಂದು ರೋಡ್ ಕರ್ಪಡೆ ಹೋಗ್ಕೊಂಡು ರೈಟ್ ಸೈಡ್ಗೆ ಸೊ ಒಂದು ಮಟ್ಟು ಬೀಚ್ ಸ್ಕೂಲ್ದ ಮತ್ತು ನೆನೆ ಬರೋದು ಸ್ಕೂಲ್ದ ಮಟ್ಟು ಬೀಚ್ ತೊಗೊಂಡಾಗ ಒಂದು ಸ್ಟ್ರೈಟ್ ಬಂದು ನಮ್ಮ ಪಡುಕೆರೆ ಬ್ರಿಡ್ಜ್ ಜಾಯ್ನ್ ಆಗ್ಬೋದು ಹೊಸ ಬ್ರಿಡ್ಜ್ ಹತ್ತಿ ನಾವು ಹೊಸ ಬ್ರಿಡ್ಜ್ ಹತ್ತು ಒಂಜಿ ವರ್ಷ 2 ವರ್ಷ ಉಂಡು ಮಸ್ತ್ ಪೊರ್ಲುಂಡು ಪಡುಕೆರೆ ಬ್ರಿಡ್ಜ್ ಪಡುಕೆರೆ ಬೀಚ್
ಕಣ್ಣು ಬಿಟ್ಟರೆ ಒಂದು ತುಂಬಿಡು ಫುಲ್ ಗಾಲ ಪಡೋದಿಲ್ಲ ಮೀನಿಂಗ್ ಲೆಫ್ಟ್ ಸೈಡ್ ಪೂರ ಇಲ್ಲ ಕೆಮ್ಮಡ ತೋಜಿನ ಜೋತಿಜಿ ಅಲ್ಪ ನಮಗೆ ಒಂದು ತೋಜಿನ ಟೆಗ್ಮಾ ಶಿಪ್ ಬಿಲ್ಡಿಂಗ್ ಯಾರ್ಡ್ ದೂರ ಹೊಡೆದು ಸೈನ್ ಮೇರಿ ಐಲ್ಯಾಂಡ್ ಮುಲ್ಪರ ತೋಜಿನ ಜೋತಿಜಿ ಅವ್ವ ದಾದ ಗೊತ್ತಿಜಿ ಮೋಸ್ಟ್ಲಿ ಅವು ಗೊತ್ತಿಜಿ ಕನ್ಫರ್ಮ್ ಇಜ್ಜಿ ದಾದಂದು ಒಂದು ಐಲ್ಯಾಂಡ್ಸ್ ಸೈನ್ ಮೇರಿ ಸ್ವಲ್ಪ ರೈಟ್ ಪೋಂಡ ಪಡುಕೆರೆ ಬ್ರಿಡ್ಜ್ ಒಂದು ಮಲ್ಪೆ ಕನೆಕ್ಟ್ ಹಾಕೊಂಡು ಒಂದು ಒಂಜಿ ಭಾರಿ ಶೋಕದ ಬ್ರಿಡ್ಜ್ ಓಲ್ ಔಟ್ ಟೈಪ್ ತೋಜಿನ ಎದುರು ಫುಲ್ ಬೋಟ್ ಬರುವಂಥದ್ದು ಶಿಪ್ ವಾಡ ತೆಂಕ್ ಮಲ್ಪೆ ಸೀ ವಾಕ್ ದ ಎಂಟ್ರೆನ್ಸ್ ಬೋರ್ಡು ಸ್ವಲ್ಪ ನೆಂಕಲ ಗೊತ್ತುಜಿ ಇದ ಊಟ ಸೀ ವಾಕ್ ಗೊತ್ತುಜಿ ಕಾಪಾಡುತ್ತದೆ ಫಿಶಿಂಗ್ ಬೋಟ್ಸ್ ಸ್ವಲ್ಪ ಬೋರ್ಡ್ದ ರಿಪೇರಿ ಆಗುಂಡು ಅದು ಮೇಂಟೆನೆನ್ಸ್ ಫುಲ್ ಮಿತ್ ಮಾಡಿದ್ದಾರೆ ಕೆಲವು ಬೋಟು ಮಾತ್ರ ಸೊ ಏನ ರೈಟ್ ಸೈಡ್ ನಿಗ್ಲಿ ತಗೋಲಿ ಮಲ್ಪೆ ಮಸಾಲದ ಶಾಪ್ ಒಂದು ಸ್ವಲ್ಪ ಮೀನ್ದ ಮಸಾಲ ಫ್ರೈದ ಮಸಾಲ ಪೂರ ತಿಕ್ಕೊಂಡು ಎರಡು ಬಾರಿ ಇಟ್ಟುಕೊಂಡು ಎನ್ನ ಯಾಪನ ಮುಲ್ತದ ಬಸೋಪಿನಿ ಒಂದು ಮೇಯ್ನ್ ಮಲ್ಪೆ ಪೋರ್ಟ್ ಮುಲ್ಪ ಮಾತ್ರ ಮೀನು ಎಲ್ಲ ಮೋಪುಂಡು ಇಡೆಗೆ ಇರ್ತೀನಿ ಮೀನು ಪದ ಕಾಣ ವೇಗ ಹೊತ್ತು ನಮಗೆ ಎಡ್ಡೆ ಮೀನು ತಿಕ್ಕೊಂಡು ಮುಲ್ಪ ಕಮ್ಮಿ ರೇಟಿಗೆ ಕೆಲಸ ರೇಟ್ ಪಂಡ್ರೆ ಜಾಸ್ತಿ ಉಪ್ಪುಂಡು ರಾಕೇಶ್ ಸರ್ ಯಾನ ಪೋರ್ಟ್ ದುಲೈ ಮತ್ತೆ ಪೋರ್ಟ್ ದುಲೈ ದಕ್ಕೆ ದುಲೈ ದಕ್ಕೆ ದುಲೈ ಒಲ್ಪ ಹೊರಡ ಒಲ್ಪ ಪೊಲೀಸ್ ಉಂಟು ಸೂಪರ್ಡೆಂಟ್ ಆಫ್ ಪೊಲೀಸ್ ಕೋಸ್ಟಲ್ ಸೆಕ್ಯೂರಿಟಿ ಓಕೆ ಓಕೆ ಮೂಲಿಲ್ಲ ಚಂದ್ರಶೇಖರ್ ತಮ್ಮ ನಾನು ಕಂಬಾಡಿಗೆ ಹೋಯ್ದ ಹೌದಾ ನೀನಲ್ಲೆಲ್ಲ ದಾರಿಯನ್ನು ಯಾರೋ ಹೊಡೆದ ಕಡೆಗೆ ನಾನೇ ಬಂದು ತಪ್ಪಿಸ್ಬೇಕು ಹೌದಾ ಅಣ್ಣ ಉಂಟು ನನ್ನ ಕಾಸಿಲ್ಲ ಊಟ ಕಾಸಿಲ್ಲ ಅಣ್ಣ ಹತ್ರ ಹೇಳ ಇಲ್ಲ ನಾನಲ್ಲ ಚಂದ್ರಶೇಖರ್ ಅಲ್ಲ ನಾನು ಸಚಿನ್ ಬರ್ತೀನಿ ಆಯ್ತಾಯ್ತು ಆಯ್ತಾಯ್ತು ಒಂದು ಕಾಂಡೆ ಪರ್ಪಿನಾಗಲ್ಲ ಬೇರತ್ತು ಮಾರೆ ಚಂದ್ರಶೇಖರ್ ಏರಿದ ಹೆಂಗೆ ಗೊತ್ತಿ ಏನೋ ಚಂದ್ರಶೇಖರ್ ಲತ್ತನಲ್ಲಿ ನಮ್ಮ ರಾಕೇಶ್ ಬರ್ತೀರಿ ಸೈನ್ ಮೇರಿ ಐಲ್ಯಾಂಡ್ ಸೈನ್ ಮೇರಿ ಮುಲ್ತದ ಹೋಗಿನ ಇತ್ತು ಕ್ಲೋಸ್ ಉಪ್ಪು ಸೈನ್ ಮೇರಿ ಐಲ್ಯಾಂಡ್ ಬುಕ್ಕಿಂಗ್ ಮೋಸ್ಟ್ಲಿ ಸಿ ವಾಕ್ ಅವಳಿತ್ತು చూడు ಸಿ ವಾಕ್ ಅವೇ ಸಿ ವಾಕ್ ನೋಸಮ್ಮ ಅದೇ ನನಗೆ ಮಳೆ ಯಾವ ಜೀರ ಕಟ್ಟಿಡ ಸೊ ನಮ್ಮ ರಾಕೇಶ್ ಅವ್ರ ಮೇರೆ ಮೀನು ಕೊರಿಯರ್ ಥ್ಯಾಂಕ್ ಯು ಲಾಸ್ಟ್ ಟೈಮ್ ಮೇರೆ ಕೊಡ್ತೀನಿ ಪೈ ನಾನು ಇದ್ಲಾಗ ಮೀನು ಕಾಟತೀನಿ ಪಿರೋಡು ಬೂರಂದತ್ತ ಬರ್ಚಿ ಸೊ ಒಂದು ಟೆಗ್ಮಾ ಶಿಪ್ ಬಿಲ್ಡಿಂಗ್ ಯಾರ್ಡ್ ಟೆಗ್ಮಾ ಶಿಪ್ ಬಿಲ್ಡಿಂಗ್ ಯಾರ್ಡ್ ಮಲ್ಪೆ ಒಂದು ಶಿಪ್ಪು ಎಲ್ಲ ರಿಪೇರಿ ಬೈದುಂಡು പൊടി അപ്പം മീൻ തന്നെ ഓൾ താളുണ്ട് കട്ടത്തെ പേരോട് കട്ടിട് എല്ലാം പോയി ദാലാവാൻ ഓഹോ ദാദ മാറേ ಒಂದು ಮುಂಚೆ ಬಿಡ್ಪಾರ ಮಾರು ನೀನು ನಿಂತು ಗಾಡಿ ಹಾಂ ಕಾಣಪ್ಪ ಥ್ಯಾಂಕ್ಸ್ ಮಸ್ತ್ ಬರ್ಬಾ ಥ್ಯಾಂಕ್ ಯು ಪಾಪ ಮೀನು ಕೊರಿಯರ್ ಕೋಟದಿತ್ತಿರ್ತಾರೆ ಮೀನು ಸೀದಾ ಇಲ್ಲ പോയി ಇಲ್ಲಾಡ್ತಿಕ್ಕ ಓ ಬುಗ್ಗಿ ಗೂಗೆ ದಾದಿ ಕಿಡಲ್ಲ ನಂಗೆ ಕೆಲವು ನಂಗೆ
ನಂಗದ ಸಾಡು ಒಣಸಾಂಡು ಸೂಪರ್ ಇತ್ತು ಬಾರಿ ಕಜಿಪು ಮಮ್ಮಿ ಅಂತೀನಿ. ಥ್ಯಾಂಕ್ಸ್ ಟು ರಾಕೇಶ್ ಕೊಟ್ಟಿಯನ್ ಕೊಡೊಂದ್ಸಲ ನಮ್ಮ ಒಂಜಿ ಸಬ್ಸ್ಕ್ರೈಬರ್ ಯಾಪಲ್ಲತ್ತಿ ಮೀನು ಕೊಡ್ಪೇರೆ ಎಂಕ್ ಸೊ ಇಲ್ಲ ಬತ್ತೇನು ಯಾಕಡೆ ಬಂದಿತ್ತೇನು ಇಲ್ಲ ಬತ್ತಿನ ಒಂಜಿ ನಂಗೆ ರೂಟ್ ಮ್ಯಾಪ್ ತೋರಿಪಂದು ಸೊ ಇನ್ನಿ ನಿಕ್ಲೆ ಗೊತ್ತಾಪುಂಡು ಎಂಕ್ಲು ಒಡೆ ಮಾತ ಪೋಪ ಏದಿನ ಟೂರ್ ಉಂದು ಮಸ್ದಿನಜ್ಜಿ ಒಂಜಿ 7 to 8 days ಮಾತ್ರ ಟೂರ್ ಉಪ್ಪುಂಡು. ಸೊ ರೂಟ್ ಮ್ಯಾಪ್ ರೆಡಿ ಮಲ್ತೇನು ರಫ್ ಸ್ಕೆಚ್ ನಾನು ಡಿಸೈನ್ ಮಲ್ಪುಂಡು. ಸೊ ಒಂದು ತೂಲ್ ನಿಕ್ಲಿ ರೂಟ್ ಮ್ಯಾಪ್ ಎಂಚ ಮಲ್ತಂದು ಸ್ಟಾರ್ಟಿಂಗ್ ಎಲ್ಲ ಬೆತ್ತ ಪ್ಲ್ಯಾನ್ ಇತ್ತು ಆನೆತ್ತ ದಿನ ಜಾಸ್ತಿ ಇಜ್ಜಿ. ಸೊ ಸ್ಟಾರ್ಟಿಂಗ್ ಎಂಕಲ್ ಶುರು ಮಲ್ಪುನು ಕಾಪು ಅನ್ನ ಡೈರೆಕ್ಟ್ ಎಂಕಲ್ ಹಂಪಿ ಹೋಪ ಹಂಪಿಡೊಂಜಿ 1 ಇಂಜಿನ 2 days ಉಪ್ಪುವ ಅವು ತೋಡಂಚಂದು ಆಯ್ತು ಬೊಕ್ಕ ಡೈರೆಕ್ಟ್ ಬಿಜಾಪುರ ಹೋಪ ವಿಜಯಪುರದ ಎಂಕಲ್ ಡೈರೆಕ್ಟ್ ದಾಂಡೇಲಿ ಬರ್ಪ ದಾಂಡೇಲಿಲ್ಲ 2 days ಹೊಲ್ಟಪ್ಪ. ಸೊ ಅಲ್ತ ಮತ್ತು ಕಲ್ಚರ್ ಬೊಕ್ಕ ಫುಡ್ ಮತ್ತು ಎಕ್ಸ್ಪ್ಲೋರ್ ಮಾಡ್ತದ್ದು ಎಲ್ಲ ಪೂರ ಅದು ಗೋಕರ್ಣ ಬರ್ಪ ಗೋಕರ್ಣ ಡೈರೆಕ್ಟ್ ಎಂಕುಲು ರಿಟರ್ನ್ ಕಾಪು. ಸೊ ಈ ಟ್ರಿಪ್ ಎಂಕುಲು 4 ಜನ ಪೋಂದಿಲ್ಲ ಯಾನು ಬಿರೋಶ್ ಪ್ರೇಮ್ ಬೊಕ್ಕ ರವಿ ఒక నెట్ ఈ జన జాయిన్ అయిపోయారు మిడిల్ ఇయర్ ಬಂದು ಬೊಕ್ಕ ನೀವು ಲೈಟ್ ದಪ್ಪ ಪೇ ಇருந்து ಮಿಡ್ಲ್ ಜಾಯಿನ್ అయిపోయింది ಬಣ್ಣ ಫುಲ್ ಎಂಗ್ಲಿ ನಾರ್ತ್ ಕರ್ನಾಟಕ ಫುಲ್ ಆರೆ ತಿರ್ಗೊಂದುಲ್ಲೇರು. ಸೊ ಥ್ಯಾಂಕ್ಸ್ ಸರಿಗೆ ಮಸ್ತ್ ಅರೆ ನಾನು ನೀವು ತುದುಪ್ಪರ ಲಾಸ್ಟ್ ವೀಡಿಯೋಸ್ ಮತ್ತೆ ನಾವು ಇನ್ನು ರೈಟ್ ಮಿಡ್ ಲ್ಯಾಂಡ್ ವೀಡಿಯೋಸ್ ತುದುಪ್ಪರ ಅರೇನು ಎಂಕಲು ಸ್ಪಿಟಿ ವೇಳೆ ತೆಗೆದಿತ್ತಾರಿಗೆ. ಸೊ ಈ ಸತಿ ಜಾಯಿನ್ ಆಗಿಲ್ಲ ಅರ್ನ ಊರು ಬರ್ತದೆ ಹುಬ್ಳಿಡ್. ಸೊ ಆರು ಮೋಸ್ಟ್ಲಿ ಹಂಪಿಡ್ ಜಾಯಿನ್ ಆಗ್ತಾರೆ ಎಂಗ್ಲೇನು. ಸೊ ಎಂಗ್ಲ ಪ್ಲ್ಯಾನ್ ಕೊಡ್ತೀವಿ ಎಂಚೊಂಡು ಎಂಗ್ಳು 20th ಸ್ಟಾರ್ಟ್ ಬಂದು ಮುಲ್ತದ್ದು ಕಾಪುರದು ಕಾಣ ಬೇಗ ಒಂದು 3 o'clock ಅಂಚ ಪ್ಲ್ಯಾನ್ ಉಂಡು. ಸೊ ಫಸ್ಟ್ ಬೆಂಗಳ ಹಂಪಿ ಆಯ್ತಾ ಬೊಕ್ಕ ಬಿಜಾಪುರ ಅದು ಬಣ್ಣ ಮಸ್ತ್ ಅಂತ ಪ್ಲ್ಯಾನ್ ಇತ್ತು ನಾನು ಇರಲ್ಲ ಟೈಮ್ ಇಜ್ಜಾತು ಬೊಕ್ಕ ವೆಡ್ಡಿಂಗ್ಸ್ ಮಸ್ತ್ ಶೂಟ್ಸ್ ಸುರಾಪುನ ಬೊಕ್ಕ. ಸೊ ಈ ಟ್ರಿಪ್ ಎಂಗಲು ಒಂಜಿ 6 to 7 days ಮ್ಯಾಕ್ಸಿಮಮ್ 8 days ಆತೆ ಅದೇ ಬಣ್ಣ ಎಂಗೆ 28th ಬೇರೆ ಬರೋಡಾಪುಂಡು ಶೂಟ್ ಮುಲ್ಪ ಕುಡಂಜಿ ಏನ ಮಾಡಿ ಇತ್ತು ತೂವಿನಾತೇನು ನಿಗಲ ಓದ್ತದಪ್ಪು ಎನ್ನ ಯೂಟ್ಯೂಬ್ಡು 25,000 ಸಬ್ಸ್ಕ್ರೈಬರ್ಸ್ ಅಂಡ್. ಸೊ ಪೂರಕ್ಲೆ ಮಸ್ಟ್ ಥ್ಯಾಂಕ್ಸ್ ಇಂಚನೆ ಸಪೋರ್ಟ್ ಮಾಡಿ ಒಪ್ಪಲೆ ಎಂಗಲಿಗೆ ಪೂರ ವೀಡಿಯೋಕ್ಲೆ ಇಂಚನೆ ಲೈಕ್ಸ್ ಆ್ಯಂಡ್ ಕಮೆಂಟ್ಸ್ ಕೊರೊಂದು ಒಪ್ಪಲೆ. ಸೊ ಮಸ್ಟ್ ಥ್ಯಾಂಕ್ಸ್ 25 ಬೇಗಡು 50K ಒಪ್ಪಲೆ. ಸೊ ಈ ವಿಡಿಯೋ ಹಿಡಿತೆ ಬಾಯ್ ಟೇಕ್ ಕೇರ್ ಸಿಯಾ.